Bahrain Indian Social Forum, Kalladka Zaman Boys Registered, Boka Kudla Blood Donors Registered ಇನ್ನಿರಡು ಸಲ್ಮಾನಿಯ ರಕ್ತನಿಧಿ ಕೇಂದ್ರ ಮಾನಮ ಬಹ್ರೈನ್ದ ಒಟ್ಟು ಸೇರಿಗೆಡು ಮಾಮಲ ರಕ್ತದಾನ ಶಿಬಿರನ ಈದ್ ಪರ್ಬದ ದಿನ ಶುಕ್ರವಾರ ಕಾಂಡೆರ್ದು ಮಧ್ಯಾಹ್ನ ಮಟ್ಟ ನಡಪಾಯಿರು. ಕೋವಿಡ್-19 ಕೊರೋನಾದ ಈ ಒಂಜಿ ಸಂದಿಗ್ಧ ಪೊರ್ತುಡು ಆಸ್ಪತ್ರೆಡು ಚಿಕಿತ್ಸೆ ಪಡೆಯೊಂದು ಪುನಃ ಬೇತೆ ಬೇತೆ ದೇಶ ವಿದೇಶದ ರೋಗಿಗಳಿಗೆ ನೆತ್ತೆರ್ದ ಅವಶ್ಯಕತೆ ಇದ್ದದು. ಈ ಒಂಜಿ ಶಿಬಿರದ ಆಯೋಜನದ ಮೂಲಕ ರಕ್ತ ಪೂರೈಕೆ ಮಲ್ಪನವು ಶಿಬಿರದ ಮೂಲ ಉದ್ದೇಶ ಆದಿತ್ತಂಡು. ಕಾರ್ಯಕ್ರಮ ಆಯೋಜಕರ ಲೆಪ್ಪುಗೊಂದು ಬಹ್ರೈನ್ ಅನಿವಾಸಿ ನಿವಾಸಿಲು ಎಡ್ಡೆ ಸ್ಪಂದನೆ ಕೊರದು ಸುಮಾರು 120 ಜನ ನೆತ್ತೆರ್ದಾನ ಮಲ್ತದಿರು. ಈ ಮೂಲಕ ಭಾರತೀಯ ಮೂಲದ ಸಂಘಟನೆ ಹೊಸ ದಾಖಲೆ ಸೃಷ್ಟಿಸಾಂಡು. ಎಲ್ರಿಗೂ ನಮಸ್ಕಾರ. ಇಂಡಿಯನ್ ಸೋಷಿಯಲ್ ಫೋರಂ ಕರ್ನಾಟಕ ಚಾಪ್ಟರ್ ಬಹ್ರೈನ್ ಹಾಗೂ ಬ್ಲಡ್ ಡೋನರ್ಸ್ ಮಂಗಳೂರು ಮತ್ತು ಜಮಾನ್ ಬಾಯ್ಸ್ ಕಲ್ಲಡ್ಕ ಇದರ ಜಂಟಿ ಆಶ್ರಯದಲ್ಲಿ ನಾವಿವತ್ತು ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಕಂಪ್ಲೀಟ್ ಮಾಡಿದ್ದೇವೆ. ನಮಗೆ ಸಹಕಾರ ಮಾಡಿದಂಥ ಸನ್ಮಾನ್ಯ ಬ್ಲಡ್ ಬ್ಯಾಂಕ್, ಸನ್ಮಾನ್ಯ ಮೆಡಿಕಲ್ ಕಾಂಪ್ಲೆಕ್ಸ್ ಇವರಿಗೂ ಹಾಗೂ ನಮ್ಮಲ್ಲಿ ಸಹಕರಿಸಿದಂಥ ಎಲ್ಲ ಬ್ಲಡ್ ಡೋನರ್ಸ್ಗೆ ನಾವು ಒಂದೇ ವಾಕ್ಯದಲ್ಲಿ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇವೆ. ಪ್ಲಾಸ್ಮಾ ಕೊರೋನಾ ವಿರುದ್ಧದ ಹೋರಾಟಗೂ ಸಂಜೀವಿನಿ ರೂಪಡು ತೋಜೊಂದುಂಡು. ಪ್ರಸ್ತುತ ಲಸಿಕೆ ಬೊಕ್ಕ ಮಧ್ಯೆ ಇಚ್ಚಾಂದಿನ ಮಾರಕ ಕೊರೋನಾ ವೈರಸ್ಗೆ ಈತನೇಟ ಲಕ್ಷಾಂತರ ಜನ ಮರಣ ಪಡೆದಿದ್ದು. ಲಸಿಕೆ ಬೊಕ್ಕ ಮರ್ದಿ ಇಚ್ಚಾಂದೆ ರೋಗಿಲಿಗೆ ಚಿಕಿತ್ಸೆ ಕೊರಡು ಪಂಪಿನ ಗೊಂದಲ ವೈದ್ಯರೆಡ ಉಂಡು. ಈ ಪೊರ್ತುಡು 16 ಜನ ಕೋವಿಡ್-19 ಗುಣಮುಖ ರಕ್ತದಾನಿಲು ತಂಕ್ಲೆ ಶರೀರಡೆತ್ತಿನ ಪ್ಲಾಸ್ಮಾ ರಕ್ತ ಕಣನ ದಾನ ಮಲ್ತೇರು. ಬಹ್ರೈನ್ ಇಂಡಿಯನ್ ಸೋಷಿಯಲ್ ಫಾರಂ, ಕಲ್ಲಡ್ಕ ಜಮಾನ್ ಬಾಯ್ಸ್ ರಿಜಿಸ್ಟರ್ಡ್, ಕುಡ್ಲ ಡೋನರ್ಸ್ ರಿಜಿಸ್ಟರ್ಡ್ ಇನ್ನಿತ ಕಾರ್ಯನಿರ್ವಾಹಕರು ಬೊಕ್ಕ ಸದಸ್ಯರು ಸಹಕರಿಸಾಯರು.